ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ಗೆ ಉಡಲ್ದಿಂಚಿ ಸೊಲ್ಮೆಲು. ಇನಿ ನಮ್ಮ ಅಪಾರ ಏಕಾದಶಿದ ಕಥೆನು ತೆರೆಯೋನುಗ. ಈ ಏಕಾದಶಿದ ಕಥೆನು ಬ್ರಹ್ಮಾಂಡ ಪುರಾಣಡ್ ತೆರಿಪಾದೇರು. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜರು ಶ್ರೀಕೃಷ್ಣ ದೇವರಡ ಜ್ಯೇಷ್ಠ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪಿನ ಏಕಾದಶಿದ ಪುದರದಾದೆ ಬಕ್ಕ ಐತ ವಿಚಾರನ ತೆರಿಪಾಲೆ ಪಂದು ಕೇನುವೆರು. ಅಪಗ ಶ್ರೀಕೃಷ್ಣ ದೇವರ ಪನ್ಪೇರು ಈ ಏಕಾದಶಿಯೇ ಅಪಾರ ಏಕಾದಶಿ ಪಂದು. ಶ್ರೀಕೃಷ್ಣ ದೇವರ ಪನ್ಪೇರು ಈ ಒಂಜಿ ಏಕಾದಶಿ ಋತನ ಏರ್ ಪತ್ವೇರ ಅಕಾಲೆತ್ತಿನ ಮಾತಾ ಪಾಪಲು ದೂರ ಆದ ಪುಣ್ಯ ಸಂಪಾದನೆ ಮನ್ಪೇರು ಪಂದು ಆರು ಪನ್ಪೇರು. ಈ ಒಂಜಿ ಏಕಾದಶಿ ಋತನ ಪತ್ತನಾಡ ಓ ಪಾಪಲು ದೂರ ಆಪುಣು ಪಂದು ಆರು ಪನೊಂದುಲ್ಲೇರು. ಬ್ರಹ್ಮ ಹತ್ಯೆ ದೋಷ, ಭ್ರೂಣ ಹತ್ಯೆ, ಬ್ಯಾತೆಕ್ಲೇನು ಪುನಃ ನಿಂದನ ಮಂತು ಪಾತೇರ್ ನಂಚೆಂದ, ಅನೈತಿಕ ಸಂಘ, ಅಸತ್ಯವಾದ ಪಾತೇರ್ನು, ಸುಳ್ಳು ಸಾಕ್ಷಿ ಪನ್ಪಿನಿ, ಅಹಂಕಾರ ಡುಪ್ಪುನು, ಕಾಸದ ಆಸೆಗೋಸ್ಕರ ವೇದದ ಪಠನ ಮನ್ಪುನು, ಬಕ ಸ್ವಂತ ಇಚ್ಛೆ ಅನುಸಾರ ಗ್ರಂಥನ ಬರೆಪಿನಿ, ಅವತ್ತಂದೆ ಸುಳ್ಳು ಪನ್ಪಿನ ಜ್ಯೋತಿಷ್ಯರಾದುಪ್ಪಡು ಅತ್ತಂದ ಯಾನು ಒಂಜಿ ವೈದ್ಯಂದು ಪಂದು ಮೋಸ ಮನ್ಪುನ ವ್ಯಕ್ತಿ ಆದುಪ್ಪಡು ಅಂಚೆಂದ ವ್ಯಕ್ತಿ ಆದಿತ್ತಂಡಲ್ಲ. ಈ ಒಂಜಿ ಏಕಾದಶಿದ ಋತನ ಪತ್ತನ್ನಾಡ ಆ ಮಂತಿನ ಮಾತಾ ಪಾಪಲು ದೂರ ಆಪುಂಡು ಪಂದು ಶ್ರೀಕೃಷ್ಣ ದೇವರ ಪನ್ಪೇರು. ಅವತ್ತಂದೆ ರಣಭೂಮಿಡ್ ಒರಿ ಕ್ಷತ್ರಿಯನಾಯೇ ಯುದ್ಧ ಮನ್ಪೋಡು. ಯುದ್ಧ ಮನ್ಪಂದು ಅಲ್ತು ಬಲ್ತನ್ನಾಂಡ ಆಯ್ ನರಕ ಲೋಕೋಗು ಪೋಪೆ ಪಂದು ಉಂಡು. ಅಂಚೆಂದ ವ್ಯಕ್ತಿ ಆದಿತ್ತನಲ್ಲ ಅಪಾರ ಏಕಾದಶಿ ಋತನ ಪತ್ತನ್ನಾಡ ಆಯ್ ಸ್ವರ್ಗಗು ಪೋಪೆ ಪನ್ಪಿನ ಒಂಜಿ ಫಲ ಉಂಡುಗೆ ನೆಟ್ಟು. ಅವತ್ತಂದೆ ಒಂಜಿ ಶಿಷ್ಯ ಆಯ್ನೆ ಗುರುಡ್ದ ಪೂರ ಜ್ಞಾನನ ಸಂಪಾದನೆ ಮಂತದ್ದು ಬಕ್ಕ ಆ ಗುರುನೇ ನಿಂದನೆ ಮಂತನ್ನಾಡ ಮಲ್ಲ ಪಾಪ ಅಂದು ಪಂದು ಉಂಡು. ಅಂಚೆಂದ ಪಾಪ ಮಂತಿನ ವ್ಯಕ್ತಿ ಆಂಡುತ್ತಂಡಲ್ಲ ಈ ಋತನ ಪತ್ತನ್ನಾಡ ಆ ಪಾಪಡ್ದು ಮುಕ್ತಿ ತಿಕ್ಕೊಂಡು ಪಂದು ಉಂಡು. ಅವತ್ತಂದೆ ಶ್ರೀಕೃಷ್ಣ ದೇವೇರು ಯುಧಿಷ್ಠಿರ ಮಹಾರಾಜಡ ಕೂಡ ಪನೊಂದುಲ್ಲೇರು. ಕಾರ್ತಿಕ ಮಾಸದ ಪುಷ್ಕರ ತೀರ್ಥಡ್ ಮೀನ ಪುಣ್ಯಫಲ, ಮಗ ಮಾಸಡ್ ಪ್ರಯಾಗಡ್ ಮೀನ ಪುಣ್ಯಫಲ, ಕಾಶಿಡ್ ಮಹಾಶಿವರಾತ್ರಿ ದಾನಿ ತಿಕ್ಕಿನ ಫಲ, ಗೌತಮಿ ನದಿಟ್ ಮೀನ ಪುಣ್ಯಫಲ. ಅವತ್ತಂದೆ ಕುಂಭಮೇಳದ ಪೊರ್ತುಡು ಕೇದಾರ್ನಾಥ ಯಾತ್ರೆಗೆ ಪೋಣುನಾಡ ತಿಕ್ಕುನ ಪುಣ್ಯಫಲ, ಬದ್ರಿಯಾತ್ರೆ ಮಂತನಾಡ ತಿಕ್ಕುನ ಪುಣ್ಯಫಲ, ಸೂರ್ಯಗ್ರಹಣದ ಪೊರ್ತುಡು ಕುರುಕ್ಷೇತ್ರಡ್ ಬ್ರಹ್ಮ ಸರೋವರಡ್ ಮೀತಿನ ಪುಣ್ಯಫಲ. ಅವತ್ತಂದೆ ಆನೆ, ಕುದುರೆ, ಬಂಗಾರು ಬಕ ಭೂದಾನದ ಪುಣ್ಯಟಿ ಏತ ತಿಕ್ಕುಂಡ ಪುಣ್ಯಫಲ ಉಂಡ ಆತೇ ಪುಣ್ಯಫಲ ಈ ವೃತನ ಪತ್ತನ್ನಾಡ ತಿಕ್ಕುಂಡು. ಅವತ್ತಂದೆ ಈ ವೃತದ ಪ್ರಭಾವ ಏತುಂಡು ಪಂಡನಾಂಡ ಒಂಜಿ ಪಡ್ತೆವೈನ ಕೊಡಲಿಡ್ ಒಂಜಿ ಮರಣ ಎಂಚ ರಪರಪ ಕಡ್ಪಲಿಯೋ ಅವತ್ತಂದೆ ಒಂಜಿ ಕಾಡ್ಗಿಚ್ಚು ಒಂಜಿ ತೂಪತ್ತನಾಂಡ ಎಂಚ ರಪರಪ ಪೊತ್ತುಂಡ ಅಂಚನೆ ನಮ್ಮ ಇತ್ತಿನ ಮಾತಾ ಪಾಪಲು ಈ ಒಂಜಿ ವೃತ ಪತ್ತನಾಂಡ ಭಸ್ಮಾಪುಲಕನೆ ನಮ್ಮ ಇತ್ತಿನ ಮಾತಾ ಪಾಪಲು ಭಸ್ಮಾಪುಣು ಪಂದು ಪನೊಂದುಲ್ಲೇರು. ಅಪಾರ ಏಕಾದಶಿ ಋತನ ಪತ್ತದು ಭಗವಂತ ಆಯ್ನ ತ್ರಿವಿಕ್ರಮ ರೂಪದ ಏನು ಪೂಜೆ ಮಂತನಾಂಡ ಆ ವ್ಯಕ್ತಿ ವೈಕುಂಠಗೂ ಪ್ರಾಪ್ತಿ ಆಪುಣು ಪಂದು ಉಂಡು. ಬೇತೆಕುಲು ಎಡ್ಡೆಪ್ಪುಡು ಪಂಡ ನಮ್ಮ ಸಂಬಂಧದ ಆದುಪ್ಪಡು ನಮ್ಮ ಮಿಗ್ದಿ ಪಲೆನ ಆದುಪ್ಪಡು ಎಡ್ಡೆಡುಪ್ಪುಡು ಒಂದು ಪಂದು ಎನ್ನದು ಈ ಋತನ ಪತ್ತದು. ಈ ಋತತ ದಿನತಾನಿ ಈ ಕಥೆನಿ ಏರ್ ಪನ್ಪೇರ ಬಕ ಏರ್ಕೇನುವೆರ ಅಕುಲೆಗ್ ಮಾತಾ ಪಾಪಲು ದೂರ ಆದು ಅಕ್ಲೆಗ್ ಮುಕ್ತಿ ದಿಕ್ಕುಣು ಪಂದು ಉಂಡು. ಅಂಚಾದ ನಮ್ಮ ಎಲ್ಲಂಜಿ ಬರ್ಪಿನ ಈ ಒಂಜಿ ಏಕಾದಶಿ ಋತನ ಪತ್ತಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.